ಹರೇ ಕೃಷ್ಣ. ತುಳುನಾಡದ ಮಾತಾ ಬಂಧುಲೆಗ್ ನಿತ್ಯ ಚೈತನ್ಯ ಯೂಟ್ಯೂಬ್ ಚಾನಲ್ ಹಿಡ್ದು ಉಡಲ್ದಿಂಚಿ ಸೋನ್ಮೆಲು. ಇನಿ ನಮ್ಮ ಆಷಾಢ ಮಾಸದ ಶುಕ್ಲ ಪಕ್ಷದ ಬರ್ಪಿನ ಸುರುತ ಪರ್ಬನೆ ಅವೇ ನಾಗರ ಪಂಚಮಿ. ಈ ನಾಗರ ಪಂಚಮಿದ ವಿಶೇಷದಾದ ಬಕ ನಾಗರ ಪಂಚಮಿದ ಕಥೆದಾದ ಐನು ನಮ್ಮ ಇನಿ ತೆರೆಯೋನುಗ. ಕಶ್ಯಪರೆಗ್ ರಡ್ಡು ಬೊಡೆದಿನ ಕುಲಿತೆರಿಗೆ ಒಂಜಿ ವಿನುತ ಬಕೊಂಜಿ ಕದ್ರು. ವಿನುತಗು ಪುಟ್ಟಿದಿನ ರಡ್ಡು ಜೋಕುಲು ಅರುಣ ಬಕ ಗರುಡ. ಕದ್ರುಗು ಪುಟ್ಟಿದಿನ ಅಷ್ಟಕುಲದ ನಾಗಲು ಓವು ಪಂಡಂದಾಂಡ ಅನಂತ, ವಾಸುಕಿ, ತಕ್ಷಕ, ಕಾರ್ಕೋಟಕ, ಪದ್ಮ, ಮಹಾಪದ್ಮ, ಶಂಕ, ಕುಲಿಕ ಪನ್ಪಿನ ಅಷ್ಟಕುಲಲು ಸುರು ಪುಟ್ಯಗೆ. ಅಕುಲು ಮಸ್ತ್ ಸಾತ್ವಿಕವೈನ ಕುಲಗೆ ಐಡದ ಬಕ್ಕ ಬೇತೆ ಸಾರ ಕುಲಲು ಪುಟ್ಟುದನ್ಗೆ ಆಟ ಮುಕುಲು ಉನ್ನತ ಸ್ಥಾನ ಇತ್ತಿನ ಕುಲಗೆ. ಈ ಬ್ರಹ್ಮದೇವರು ನಾಗಲೆಗ್ ಒಂಜಿ ವಿಶೇಷವೈನ ಶಕ್ತಿ ಕೊಡ್ದಿತ್ತರಿಗೆ. ಅವು ಶಕ್ತಿ ದಾದ ಪಂಡಂದಾಂಡ ಅಕಲ ಬಾಯಿಡ್ ವಿಷ. ಈ ದಾದ ಪಂಡಂದಾಂಡ ಈ ಏರಾಂಡಲ ಬತ್ತು ಅಕಲೆ ಉಪದ್ರ ಮಂತನಾಂಡ ಐನು ಉಪಯೋಗ ಮಂತೊಲ್ಲೆ ಪಂಡ ಅಕಲ ಸೇಫ್ಟಿ ಅಕಲ ದಾದಾಂಡ್ಲ ಏರ ಜನಕುಲು ಬತ್ತದ ಅಕಲೆ ಉಪದ್ರ ಕೊಂಡಂದಾಂಡ ಅಕಲೆಯನ್ನು ತುಚ್ಚಿದು ಕೆರೋಲಿ ಪನ್ಪಿನ ಆ ಉದ್ದೇಶಕ್ಕೋಸ್ಕರವಾದ ಆರು ಬಾಯಿಡೊಂಜಿ ವಿಶೇಷವೈನ ಶಕ್ತಿ ಕೊಡ್ದಿತ್ತರಿಗೆ ಅವೇ ವಿಷ. ಆಂಡ ಈ ನಾಗಲು ದಾದಮಂತ ಪಂಡಂದಾಂಡ ಐನು ಸರಿಯಾಯಿನ ನೆಟ್ಟು ಉಪಯೋಗ ಮನ್ಪಂದೆ ಇತ್ತಿನ ಬತ್ತಿನ ಪೂರ ಪೋಪಿನಕ್ಲೆಗ್ ಪೂರ ತುಚ್ಚೆರ ಸುರುಮಂತಗೆ ಐಟ್ ನರಮಾನ್ಯಕ್ಲೆಗ್ ನರಮಾನಿ ಬುಡ್ಲೆ ಐಟ್ ಬುಡ್ದು ಪಕ್ಷಿ ಪ್ರಾಣಿಲೆಗ್ ಇತ್ತಿನಕ್ಲೆಗ್ ಪೂರ ತುಚ್ಚೆರ ಸುರುಮಂತಗೆ. ಇಂಥ ತುಚ್ಚಿನ ಹಿಡ್ದು ದಾದಾಂಡ ಪಂಡಂದಾಂಡ ಭೂಲೋಕುಡು ಯಜ್ಞ ಆವಂದೆ ಕುಲ್ಲುಣ್ಗೆ ದಯ ಪಂಡಂದಾಂಡ ನರಮಾನ್ಯಕ್ಲೆ ತುಚ್ಚಿನ ಬಕ ಯಜ್ಞ ಮನ್ಪುನಕ್ಲು ಏರು ಅಂಚಾದ ಯಜ್ಞಲು ಪೂರ ಉಂತುಣ್ಗೆ ಅಂಚಾದ ಮಸ್ತ್ ಜನಕ್ಲೆಗ್ ತೊಂದರೆ ಆರ ಶುರುವಾಂಡ್ಗೆ. ಅಪಗಾನಗ ಭೂಲೋಕೋಡು ಇತ್ತಿನ ನರಮಾನಿಲು ಪೂರ ಬ್ರಹ್ಮದೇವೆಡ ಪೋದು ಇತ್ತಿನ ಕಂಪ್ಲೇಂಟ್ ಮನ್ಪೇರು ಶುರು ಅನ್ಪೇರಿಗೆ ನಾಗಲು ಪೂರ ಇಂಕ್ಲೆಗ್ ಕುಲ್ಲೆರು ಬಿಡೊಂದಿಜ್ಜ ಪೋಯ್ನವ್ರು ಬತ್ತಿನವ್ರು ಬತ್ತದ ಇಂಕ್ಲೆ ತುಚ್ಚೊಂದುಲ್ಲ ಅಂಚಾದ ಜನಕುಲು ಪೂರ ಸೈಯೊಂದುಲ್ಲೇರು ನೆಕ್ಕೊಂಜಿ ಇರು ಪರಿಹಾರ ಪನೋಡು ಪಂದು ಬ್ರಹ್ಮದೇವರೆಡ ಜನಕುಲು ಪೂರ ಪೋದು ನಟ್ಟೊಂಡೇರಿಗೆ. ಅಪಗ ಬ್ರಹ್ಮದೇವೇರು ಅಕಳ್ಳ ಒಂಜಿ ವಿಚಾರ ಪನ್ಪೇರಿಗೆ ಸರಿ ಯಾನ ನಾಗಡಿತ್ತಿನ ಪೂರ ಲೆಪುಡಾದ ಯಾನಕ್ಲೆಗಿಂತ ನಿಕ್ಲೆಗ್ ಒಂಜಿ ತಕ್ಕ ಒಂಜಿ ಈ ಸಮಸ್ಯೆಗೆ ಒಂಜಿ ಪರಿಹಾರ ನಿಕ್ಲೆಗೆ ಅನ್ ಪನ್ಪೆ ಅಂಚಾದ ನಿಕುಲಿತ್ತೆ ಪೋಲೆ ನಿಕ್ಲೆಗೆ ಅನ್ನಕ್ಕೆ ಶಾಶ್ವತ ಪರಿಹಾರ ಪನ್ಪೆ ಪಂದು ಬ್ರಹ್ಮದೇವರು ಪನ್ಪೆರಿಗೆ. ಅಂಚ ಬ್ರಹ್ಮದೇವರು ಇತ್ತಿನ ನಾಗಲೇನ ಪೂರ ಲೆಪ್ಪೆರಿಗೆ. ನಾಗಲೇನ ಪೂರ ಲೆತ್ತದು ನಾಗಳ ಪನ್ಪೆರಿಗೆ ಅತ್ತು ನಿಕುಲು ಮಂತಿನ ದಾದ ತಪ್ಪುಲು ಪೂರ ಮಸ್ತ್ ಉಂಡು. ದಾದ ಪಂಡಂದಾಂಡ ನಿಕ್ಲೆಗೆ ಬಾಯಿಡ್ ಎಂಕುಲು ವಿಷ ಯಾನು ಕೊಡ್ತೆ ದಾಯ ಪಂಡಂದಾಂಡ ನಿಕಲ ರಕ್ಷಣೆಗೋಸ್ಕರ ನಿಕ್ಲೆಗೆ ಯಾನು ವಿಷ ಕೊಡ್ತೀನಿ ಆಂಡ ನಿಕುಲ ಐನು ಸರಿಯಾನ ನಿಕ್ ಉಪಯೋಗ ಮನ್ಪಂದ ನಿಕಲ ಆತ್ಮರಕ್ಷಣೆಗೋಸ್ಕರ ಎಂಕುಲು ಯಾನು ನಿಕ್ಲೆಗೆ ವಿಷ ಕೊಡ್ತೀನಿ ಆಂಡ ನಿಕುಲ ಐನು ಇತ್ತಿನ ಪ್ರಾಣಿಲೆ ಪಕ್ಷಿಲೆಗ್ ನರಮಾನ್ಯಕ್ಲೆಗ್ ತುಚ್ಚಿದು ನಿಕುಲು ಭೂಲೋಕ ಇತ್ತಿನಕ್ಲೆಗ್ ಬದುಕೆರ ಭಂಗ ಒಂದುಂಡು. ಅಂಚಾದ ನಿಕುಲು ಇತ್ತೇನೆ ಪಾತಾಳ ಲೋಕಗೂ ಪೋಡು ರಸತಳ ಲೋಕಗೂ ಪೋಡು ಪಂದು ಅವ್ರು ಪನ್ಪೇರು. ಬಕ ನಿಕುಲು ಮಂತಿನ ಅನ್ಯಾಯದೋಸ್ಕರವಾದ ನಮ್ಮನ ದುಂಬಗ ಜನಮೇಜಯ ಯಜ್ಞ ಮನ್ಪೆ ಆ ಯಜ್ಞಡ್ ನಿಕುಲು ಆ ಯಜ್ಞಗೆ ಬೂಡ್ದು ನಿಕುಲು ಸೈಪರ್ ಪನ್ಪಿನ ಐನ್ಲ ಪನ್ಪೇರಿಗೆ. ಈ ಪನ್ನ ಪಾತೆರ ದುಂಬಗ್ ನನ್ನ ನಿಕಲ ಅಮ್ಮ ಐನಂಚಿನ ಕದ್ರು ಆರೇ ನಿಕ್ಲೆಗ್ ಶಾಪ ಕೊರ್ಪಿನೇಟುಲ್ಲೇರು ನಿಕುಲು ಜನಮೇಜಯ ಮನ್ಪುನ ಯಜ್ಞಡ್ ನಿಕುಲು ಬೂಡ್ದು ಸೈಪರ್ ಪನ್ಪಿನ ಶಾಪ ನಿಕ್ಲೆಗ್ ತಿಕ್ಕೆರುಂಡು ಪಂದು ಅವ್ರು ಪನ್ಪೇರು. ಕದ್ರು ತನ್ನ ಜೋಕುಲೈನಂಚಿನ ನಾಗಲೆಗೆ ಶಾಪ ಕೊರ್ಪೇರು ನಿಕುಲು ದುಂಬಗ್ ಜನಮೇಜಯ ಮನ್ಪುನ ಯಜ್ಞ ನಿಕುಲು ಪೂರ ಸೈಪರ್ ಪನ್ಪಿನೊಂಜಿ ಶಾಪ ಕೊರ್ಪಲ. ಆ ಶಾಪಕ್ಕೆ ಬರೆಯರ ಕಾರಣದಾದ ಪಂಡಂದಾಂಡ ಒಂಜಿ ಕತೆ ನಡಪುಂಡು. ಆ ಕತೆದಾದ ಪಂಡಂದಾಂಡ ವಿನುತೆ ಬಕ ಕದ್ರು ರಡ್ಡು ಜನ ದಕ್ಷ ಪ್ರಜಾಪತಿನ ಜೋಕುಲು ಅಕ್ಕ ಮೆಗ್ದಿನ ಕುಲೆ. ಒಂಜಿ ದಿನ ಅಂಚನೆ ಅಕುಲು ಪಾತೆರೊಂದು ಉಪ್ಪುನಾಗ ಉಚ್ಚಶ್ರವಸು ಪಂಡ ಉಚ್ಚಶ್ರವ ಕುದುರೆ ರಡ್ಲ ಒಂಜೆ ಈ ವಿಷಯದ ಬಗ್ಗೆ ಅಕಲ ಚರ್ಚೆ ಆಪುನು. ಚರ್ಚೆ ಅಂದು ಉಪ್ಪುನಾಗ ಕದ್ರು ಕೇಣ್ವಲ್ ವಿನುತಡ ಈ ಉಚ್ಚಶ್ರವಸ್ಸು ಕುದುರೆನಿ ತೂತನ ಬಂದು ಐ ಕಾಲು ಪನ್ಪಲಿ ಅನ್ ತೂತೆ ಆಯ್ತ ಕಲರು ಪಂದಾಲ್ ಕೇಣ್ವಲ್ ಕದ್ರು ಅಪಗ ವಿನುತೆ ಪನ್ಪಲಿ ಆಯ್ತ ಕಲರ್ ಬೊಲ್ದು ಉಂದು ಐಕ ಅಪಗ ಅಲ್ಲಿ ಕದ್ರು ಒಂಜಿ ಚೂರು ಉಂದು ಆಪುಂಡು ಐ ಕಾಲು ಪನ್ಪಲಿ ಇಜ್ಜಿ ಆಯ್ತ ಬೀಲ ಕಪ್ಪು ಉಂದು ಅಂತ ಪನ್ಪಲ್ ಐಕ್ ವಿನುತೆ ಪನ್ಪಲಿ ಇಜ್ಜಿ ಯಾನೇನು ಸರಿಟೆ ತೂತೆ ಕೈ ತಲೆಡೆ ತೂತೆ ಆಯ್ತ ಇಡೀ ಬೀಲಲಾಡಿ ಇಡೀ ದೇಹ ಆಡು ಬೊಲ್ದೆ ಕಲರ್ ಉಪ್ಪುನು ಬಂದು ಐ ಕಾಲು ಪನ್ಪಲ್ ಇಜ್ಜಿ ಯಾನ್ ತೂತೆ ಅವು ಕಪ್ಪು ಉಂದು ಐ ಕಾಲು ಪನ್ಪಲ್ ನಮ್ಮೊಂಜಿ ಷರತ್ತು ಮನ್ಪಗನ ಬೆಟ್ಟಿಂಗ್ ನಮ್ಮ ಬೆಟ್ಟಿಂಗ್ ಮನ್ಪತೆ ಬೆಟ್ಟಿಂಗ್ ದಾದ ಪಂಡಂದಾಂಡ ಇನಿ ಒಂಜಿ ವೇಳೆ ನಮ್ಮ ಎಲ್ಲ ತೂಕ ಆ ಕುದುರೆನು ಉಚ್ಚಶ್ರವಸು ಕುದುರೆನು ತೂಕ ಆಯ್ತ ಮಿನಿ ಬೀಳ ಮಿನಿ ಕಪ್ಪು ಆದಿತ್ತಂಡ ಈ ಯಾನ್ ಪನ್ನಕ್ಕೆ ಈಕೆ ನೋಡಿ ಈಯನ ದಾಸಿ ಅವಡು ಪಂದು ಕದ್ರು ವಿನಿತಡೆ ಪನ್ಪಲ್
ವಿನತೆ ದುಂಬೆ ಉಚ್ಚರಿಸುವಸ ಕುದುರೆನ ತೂತಲ್ ಅಲ್ಲೇ ಗೊತ್ತುಂಡು ಅವತ್ತು ಬೀಲೆಲ್ಲ ಬೊಲ್ದು ಬಂದು ಗೊತ್ತುಂಡು ಆ ಡೈಕ್ ಪನ್ಪಲ್ಲಿ ಇಜ್ಜಿ ಅಂತ ತೂತೆ ಅಂಚಂಡ ಈ ಪನ್ಪುಂಡ ಯಾನ್ಲ ರೆಡಿ ಇಲ್ಲೆ ಪಂತಗೆ ರೆಡಿ ಇಲ್ಲೆ ಒಂಜಿ ವೇಳೆ ಈ ಉಚ್ಚರಿಸುವಸನ ಕುದುರೆ ಕಪ್ಪಾದಿತ್ತನ್ನ ಕುದುರೆದ ಬೀಲೆ ಕಪ್ಪಾದಿತ್ತನ್ನಂಡ ಯಾನ್ ಪನ್ನಕ್ಕೆ ಈ ಎನ್ನ ದಾಸಿ ಅವಡು ಇಜ್ಜಿನ ಈ ಎನ್ನ ದಾಸಿ ಅವಡು ಪಂದ ಕನ್ನ ನಡುತ್ತು ಷರತ್ತು ಆಪುಂಡು ಅಂಚೆ ಪ್ರಕಾರನೇ ಈ ಕದ್ರೋದದ ಬತ್ಪಲ್ ಮೂಲು ವಿನುತಡ ಪಂತಲ್ ಆಯ್ತು ಕುದುರೆದ ಬೀಲ ಕಪ್ಪು ಬಂದು ಅಂಚಾಲು ಇಲ್ಲಗೆ ಬರ್ಪಲ್ ಇಲ್ಲಗೆ ಬತ್ತು ಇತ್ತಿನ ನಾಗಲೇನು ಪೂರ ಲೆಪ್ಪಲ್ ನಾಗಡಲ್ಲಿ ಎತ್ತದ ಪನ್ಪಲ್ಗೆ ಇಂಚಿಂಚೆಂಕಲ ಪಾತೆರ ಆತಂಡು ನಿಕುಲು ಪೂರ ಎಲ್ಲೆ ಉಚ್ಚಶ್ವಾಸನ ಕುದುರೆದ ಬೀಲಗೆ ಪೋದು ನಿಕುಲು ಪೂರ ಸುತ್ತೋಡು ಅಂಚಾದು ಬೀಲ ಅಕ್ಲಿ ತೂಯರೆ ಕಪ್ಪುಲಕ ತೋಜೋಡು ಬಂದು ಅಪ್ಪ ನಾಗಲು ಪೂರ ಪನ್ಪಗೆ ಇಜ್ಜೆ ಇಂಕುಲು ಪೂರ ಅನ್ಯಾಯದ ದಾಯ ಮನ್ಪೋಡು ನಮ್ಮ ಎತ್ತು ಪಂಡ ಹಾಕಲು ಚಿಕ್ಕಮ್ಮತೆಯನ್ನ ಹಾಕಲು ದಾಯಿಗೆ ನಮ್ಮ ಇಂಚಿನ ಮನ್ಪೋಡು ಅಪಕಾಲಲ್ಲಿ ಕೋಪ ಬರ್ಪುನು ಕದ್ರುಗು ಅಲ್ಲಿ ಮನ್ಪಲ್ಗೆ ಇನಿಯನ್ನ ಪಾತ್ರ ನಿಕುಲು ಕೇಂಜಿಂದಾಂಡ ನಿಕುಲು ದುಂಬಗ ನಿಕುಲು ಜನಮೇಜ ಯಜ್ಞ ಮನ್ಪಿ ಅಪಗಾನ ನಿಕುಲು ಆ ಸರ್ಪದ ಯಜ್ಞಕ್ಕೆ ನಿಕುಲು ಬೂರಬುಡ್ದು ಸೈಪರು ಪನ್ಪಿನ ದೇನು ಕದ್ರು ಪನ್ಪಲ್ ಶಾಪ ಕೊರ್ಪಲ್ ತನ್ನ ಜೋಕ್ಲೆಗೆ ಶಾಪ ಕೊರ್ಪಲ್ ಅಪಗಾನಗೆ ಒರಿದಿನ ನಾಗಲೆಗೆ ಪೂರ ಬೇಜಾರಾಪುಂಡು ಬೇಜಾರಾದ ಕದ್ರುದಾದ ಪಂತಲು ಪನ್ಪಿನ ಪಾತೆರಕೇಂದು ಅಕುಲು ಪೂರ ಕಾರ್ಕೋಟಕ ಇಚ್ಚಿನ ಪೂರ ನಾಗಲು ಪೂರ ಪೋದು ಉಚ್ಚಶ್ವಾಸನ ಕುದುರೆದ ಬೀಲಗೆ ಸುತ್ತುವೇರು ಅಂಚಾದ ಮನದನಿ ಕದ್ರು ಬಕ ವಿನುತೆ ಕುದುರೆಯನ್ನು ತೂಪೇರು ತೂನಗ ಕುದುರೆದ ಬೀಲ ಕಪ್ಪಾದುಪ್ಪುನು ಆ ನೀಡ್ದು ವಿನುತೆ ಕದ್ರುನ ದಾಸಿಯಾದುಪ್ಪಲು ಜನಮೇಜಯ ಸರ್ಪಯಾಗ ಮನ್ಪೇರು ಆ ಸರ್ಪಯಾಗದ ಕತೆದಾದ ಪಂಡಂದಾಂಡ ದುಂಬಗ ಪರೀಕ್ಷಿತ ಮಹಾರಾಜನ ಕತೆ ಬರ್ಪುಂಡು ಐಟ್ ಅರ್ಜುನನ ಮಗೆ ಅಭಿಮನ್ಯುನ ಮಗೆ ಪರೀಕ್ಷಿತನ ಕೆರಿಯರೆ ಅಶ್ವತ್ಥಾಮೆ ಬ್ರಹ್ಮಾಸ್ತ್ರನ ಬಿಟ್ಪೇರು ಬ್ರಹ್ಮಾಸ್ತ್ರ ಬಿಟ್ಪಿನ ಟೈಮುಡು ದೇವರೇ ಬತ್ತದ ಗರ್ಭಗ್ ಪ್ರೊಟೆಕ್ಷನ್ ಕೊಡ್ದು ಗರ್ಭಡ ದಾಲ ಆವಂದಿಲಕ ರಕ್ಷಣೆ ಮನ್ಪೇರು ಆ ಪರೀಕ್ಷಿತ ಮಹಾರಾಜನೇ ಮಲ್ಲಾದು ರಾಜ ಅದು ರಾಜಾಳಿತ ಮಂತೊಂದಿತ್ತೆ ಒಂಜಿ ದಿನ ಒಂಜಿ ವರ್ಷ ಒಂಜಿ ಅಜ್ಪ ವರ್ಷ ಅವು ಆ ಟೈಮುಡು ಕಾಡಿಗೆ ಪೋಪೇರು ಬೇಟೆ ಆಡು ಅರೆಗೆ ಒಂಜಿ ಚಟ ಇತ್ತನಿಗೆ ಬೇಟೆ ಆಡು ನಂಚಿನ ಚಟ ಆ ಬೇಟೆ ಆಡೊಂದು ಒಂಜಿ ಕಾಡಿಗೆ ಕಾಡಿಗೆ ಪೋನಾಗ ಒಂಜಿ ಪ್ರಾಣಿ ದಿಕ್ಕುನು ಪ್ರಾಣಿಗೆ ಒಂಜಿ ಬಿಲ್ಲುಡು ಬಿಟ್ಪಿನ ಟೈಮುಡು ಆ ಬಿಲ್ಲುಡು ಬುಡ್ನ ಪ್ರಾಣಿ ಅಲ್ಲಿ ತುಡ್ದು ಬಲ್ತೊಂದು ಪೋಪುನು ಬೇರೆ ಇನ್ನು ಪಿರೋ ಒಂದು ಬೆರಿ ಬತ್ತೊಂದು ಪೋನಾಗ ಒಲ್ಪಡ್ದು ಅದೃಶ್ಯ ಆಪುಂಡು ಈ ಪರೀಕ್ಷೆಗೆ ಒಂಜಿ ಹಠದಾದ ಪಂಡಂದಾಂಡ ಯಾನ ಬುಡ್ತಿನ ಪ್ರಾಣಿ ಓಡೆ ಪೋತುನು ಅಂಚೆ ನಾಡೊಂದು ಪೋಪೇರು ನಾಡೊಂದು ಪೋನಾಗ ಅಲ್ಪ ಒಂಜಿ ಆಶ್ರಮ ಒಪ್ಪುಂಡು ಅವು ಆಶ್ರಮನೇ ಶಮಿಕೇರ್ನ ಆಶ್ರಮಡ್ ಶಮಿಕೇರು ತಪಸ್ಸಿಗೆ ಎಂಚ ಕುಲ್ದೇರು ಪಂಡಂದಾಂಡ ಅರ್ನ ತಪಸ್ಸುಡು ದೇವೇರನ್ ತೂವೊಂದುಲ್ಲೇರು ದೇವೇಡ ಪಾತೆರೊಂದುಲ್ಲೇರು ಆತೊಂಜಿ ತಪಸ್ಸುಡು ಮಗ್ನಾತೇರು ಅಪಗಾನಾಗ ಈ ಪರೀಕ್ಷಿತ ಮಹಾರಾಜೆ ಶಮಿಕೇರಡ ಕೇನ್ವರ್ಗೆ ಯಾನ್ ಬುಡ್ತಿನ ಪ್ರಾಣಿ ಮುಲ್ಪ ಇಂಚಿಮಿನಿ ಬೈದನ ಪಂದು ಕೇನ್ವರಿಗೆ ಅಪ್ಪಗ ಆರು ಶ್ರಮಿಕ ಮಹರ್ಷಿ ಧ್ಯಾನಡ್ ಮಗ್ನಾತ ಅರೆಗೂ ಓಲಕ್ಕೆ ಏನೊಂದಿತ್ತು ದೇವಡ ಒಟ್ಟಿಗೆ ಆತ ತಲ್ಲಿನರಾದುಲ್ಲೇರು ಸೊ ಅಂಚಾದು ದಾದಾಪುಂಡು ಪಂಡಂದಾಂಡ ಅದಕ್ಕೆ ಅವಳು ಪರೀಕ್ಷಿತ ಮಹಾರಾಜ ಒಂಚೂರು ಉಂದಾಪುಂಡು ಯಾನು ಕೇನ್ನ ಪ್ರಶ್ನೆಗೆ ಬೇರೆ ಉತ್ತರ ಕೊರ್ಜಿರತ ಬಂದು ಅವಳು ದಾದ ಅಂಚಿಂಚಿ ತೂನಾಗ ಒಂಜಿ ಸೈತಿನ ಉಚ್ಚುಪ್ಪುನು ಬೇರೆ ಪಕ್ಕಡೆ ಧ್ಯಾನಗ ಕುಲ್ದಿನ ಇಜ್ಜ ಪಂದು ತೂಕ ಪಂದು ಅವಳ ಸೈತಿನ ಉಚ್ಚುನು ಕೈಟ್ಲ ಮುಟ್ಟಂದೆ ತನ್ನ ಬಾಣಡ್ ಸೈತಿನ ಉಚ್ಚುನು ದೆತ್ತದ ಅರ್ನಾಗ ನಾಲಿಗೆ ಪಾಡ್ಯಾರ ಪಂಡ ಪೋಡ್ದು ಮಿನಿ ಬಲಿಪೆರ ಮಿನಿ ಅಂಚ ನಾಲಿಗೆ ಪಾಡ್ನಾಗ ಆರು ತಪಸ್ಸಡೆ ಮಸ್ತ್ ಲೀನವಾದಿತ್ತೇರು ಅಂಚಾದು ಅವಳು ಕುರುವನ್ ತಪಸ್ ಮಂತೊಂದುತ್ತೇರು ಬೇರೆ ಸೀದಾದ ಪೇರು ಪರೀಕ್ಷಿತ ಮಹಾರಾಜ ನಾಲಿಗೆ ಪಾಡ್ದು ಸೀದಾ ಪೋದು ಮಾಡ್ಕ ಒಂತೆ ಪಡ್ತಾ ಇಬ್ಬಕ ಅರ್ನ ಮಗನಕುಲು ಮಗನ ದೋಸ್ತಿನಕುಲು ಪೂರ ಬರ್ಪೇರು ಬಂದಾಗ ಅವಳು ಈ ಸೈತಿನ ಹುಚ್ಚು ಅರ್ನ ನಾಲಿಡ್ ತೂದು ತನ್ನ ಮಗನ ಶೃಂಗಿನ ದೋಸ್ತಿನಕುಲು ಪೂರ ತೆಲಿಪುನ ತೂದು ಈ ಶೃಂಗಿಗೆ ಕೋಪ ಬರ್ತದ್ದು ಅವಳು ಅವರೇ ಶಾಪ ಕೊರ್ಪೆ ಏರಿ ಎನ್ನ ಅಪ್ಪಗ ತಪಸ್ಸಡು ಕುಲ್ದುಪ್ಪನಾಗ ಈ ಸೈತಿನ ಹುಚ್ಚುನು ನಾಲಿಗೆ ಪಾಡ್ದ ಇಂಚ ಮಂತದೇನ ಆಯ್ ಇನಿಡ್ದು 7 ದಿನಟ್ಟು ತಕ್ಷಕ ಪನ್ಪಿನ ಹುಚ್ಚು ತುಚ್ಚಿತು ಸೈಯೋಡು ಬಂದು ಆಯ್ ಶಾಪ ಕೊರ್ಪೆ ಈ ವಿಚಾರ 7 ದಿನಟ್ಟು ಪರೀಕ್ಷಿತ ಮಹಾರಾಜೆ ತಕ್ಷಕ ಪನ್ಪಿನ ಉಚ್ಚಿಡ್ದು ಸೈಪೆ ಪನ್ಪಿನ ವಿಚಾರ ಪರೀಕ್ಷಿತ ಮಹಾರಾಜಾಗ ಗೊತ್ತಾಪುಂಡು ಪರೀಕ್ಷಿತ ಮಹಾರಾಜ ಎನ್ವೆ ದೇವರೆಂಕೆ ಎಡ್ಡನೆ ಮಂತದೇರು ಬಂದು ಯಾನನ್ನ 7 ದಿನಟ್ಟು ಸೈಯೊಂದುಲ್ಲೆ ಐಕೆ ದಾದ ಮನ್ಪೋಡು ಪ್ರಾಯಶ್ಚಿತ ಪಂದು ಕೇನಾಗ ಅವಳು ಪನ್ಪೇರು ಭಾಗವತಂ ಓದಾಲ ನಿನ್ನ ಜೀವನಗ ಬೋಡಾಯಿನನೆ ಅಂತಂದು ಅಂಚ ಭಾಗವತಂ ಪನೇರಗೋಸ್ಕರವಾದ ಪರೀಕ್ಷಿತ ಮಹಾರಾಜಗೆ ಶುಕಮುನಿ ಅಡೆಗೆ ಬರ್ಪೇರು 7 ದಿನ ಭಾಗವತ ಪ್ರವಚನ ಆಪುಂಡು ಐದು ಬಕ್ಕನಾಗ ಲಾಸ್ಟ್ ದಿನ ತಾನಿ 7ನೇ ದಿನ ತಾನಿ ತಕ್ಷಕೆ ಉಚ್ಚು ಬತ್ತದ ತುಚ್ಚಿದು ಅರಸೈಪೇರು ಇದು ವಿಚಾರ ಜನಮೇಜಯ ಪಂಡಂದಾಂಡ ಪರೀಕ್ಷಿತ ಮಹಾರಾಜನ ಮಗೆ ಅಂಚ ಈ ಜನಮೇಜಯಗೆ ಪಟ್ಟಾಭಿಷೇಕ ಮನ್ಪೇರು ಲಾಸ್ಟ್ ರಾಜಾಡಳಿತ ಮನ್ಪೇರು
ಆಂಡ ಜನಮೇಜಯ ಆ ಪೊರ್ತುಡು ಎಲ್ಲಿ ಹುಡುಗಿ ಅದುಪ್ಪೆ ಲಾಸ್ಟ್ಗೆ ಮಲ್ಲ ಇನ್ನ ಟೈಮ್ ಉಡು ಆಯ್ಗೆ ಒಂದು ವಿಚಾರ ಗೊತ್ತಾಪುಂಡು ಜನಮೇಜಯಗೆ ಈ ತಕ್ಷಕ ದಾದ ಪಂಡಂದಾಂಡ ತಕ್ಷಕ ಬತ್ತು ತುಚ್ಚುದು ಸೈಪೆ ಪನ್ಪಿನ ವಿಚಾರ ಇತ್ತನು ಆಂಡ ತಕ್ಷಕ್ಕೆ ಪರೀಕ್ಷಿತ್ ಮಹಾರಾಜನ್ ತುಚ್ಚರಂದು ಬರ್ಪೇರಿಗೆ ಬರೋಂದುಪ್ಪುನ ಟೈಮ್ ಉಡು ಕಶ್ಯಪ ಪನ್ಪಿನ ಒಂಜಿ ಬ್ರಾಹ್ಮಣ ಬರೋಂದುಪ್ಪೇರಿಗೆ ಆ ಬ್ರಾಹ್ಮಣ ಪಾತೇರು ಈ ಏರಿಂದ ಬಂದು ಕೇನುವರಿಗೆ ಅಪ್ಪಾಗ ಕಶ್ಯಪ ಬ್ರಾಹ್ಮಣ ಪನ್ಪೆಗೆ ಯಾನವಲು ತಕ್ಷಕ ಪನ್ಪಿನ ಉಚ್ಚು ಒರಿ ಬರೋಂದುಲ್ಲೆ ಆಯ್ ಬತ್ತದ ಪರೀಕ್ಷಿತ್ ಮಹಾರಾಜನ ತುಚ್ಚುವೆ ಅಂಚ ಆಯೆ ಸೈಪಿನ ಇಟ್ಟುಲ್ಲೆ ಆಯೆ ಸೈತನ ನಡರೇನು ಬದುಕವನ ಶಕ್ತಿ ನಡುಂಡು ಅಂತ ಪನ್ಪೇರಿಗೆ ಅಪಗ ತಕ್ಷಕೆ ಪನ್ಪೆಗೆ ಆ ತಕ್ಷಕೆ ಪಂದು ಏರಲ್ಲಿ ಅವು ಯಾನಿಕ್ಕೆ ನಿಕ್ಕೆ ಆತಲ ಶಕ್ತಿ ಉಂಡಪ್ಪಂದು ನಮ್ಮ ಒಂಜಿ ಪರೀಕ್ಷೆ ಮನ್ಪುಗ ಒಂಜಿ ಮರನ ತೂಪೆಗೆ ಮರನ ತೂದು ಆ ಒಂಜಿ ಅಡೇನೆ ವಿಷನ್ ಆ ಮರತ ಮಿತ್ತು ಪ್ರಯೋಗ ಮನ್ಪೆಗೆ ಅಪಗ ಆ ಮರನೇ ಇಡೀ ಭಸ್ಮ ಅದು ಪೋಪನಿಗೆ ಚೂರು ಪೊರ್ತುಡು ಆ ಮರತ ಭಸ್ಮ ಇನ್ನೇನು ಆ ಕಶ್ಯಪ ಪಂಪಿನ ಬ್ರಾಹ್ಮಣ ಇನ್ನು ಪೂರ ಒಟ್ಟು ಮಂತದ್ದು ಆಯ್ಕೆ ಮಂತ್ರೋಚ್ಚಾರಣೆ ಮಂತ್ರಿ ಕೂಡಲೇ ಅವು ಕೂಡ ಮರ ಇಡೀ ಜೀವಂತವ ಅಪ್ಪನಿಗೆ ಅಪಗನಾಗ ತಕ್ಷಕಗೂ ಆಶ್ಚರ್ಯ ಅಪ್ಪನಿಗೆ ಯಾನ್ ಮಿನಿ ತುಚ್ಚು ನಡ ಕುಡಂಬೆ ಬದುಕಾವೇತಪ್ಪ ಅಂದು ಅಂಚೆ ತಕ್ಷಕ್ಕೆ ಆಡಕೇನುವೆಗೆ ಕಶ್ಯಪ ಬ್ರಾಹ್ಮಣಡೆ ಈ ದಾಯಿಂಚೆ ಬೈದಿನಿಕ್ಕೆ ಕಾರಣದ ಐಕೆ ಅನ್ಪೆಗೆ ಈ ಇತ್ತೆ ಸೈತನಾಡ ಯಾನ ಜೀವ ಒರಿಪಾಂಡಂದಾಣ ಇಕ್ಕೆ ದಾದಂಡ ಅಂತೆ ಕಾಸು ಕೊರ್ಪೇಂದು ಅಪ್ಪಾಗ ತಕ್ಷ ಅನ್ಪೆಗೆ ಈ ಎಡೆಮುಟ್ಟ ಪೋಪಿನ ಬರ್ಚಿ ನಿಕ್ಕೆ ಏತ್ ಕಾಸು ಬೋಡು ಯಾನೆ ಕೊರ್ಪೆ ಬಂದು ಕಾಸು ಕೊಡ್ದು ಆಯಣ್ಣ ರಿಟರ್ನ್ ಪಿರ ಕಡಪುರ್ವರಿಗೆ ಆಂಡ ಕಶ್ಯಪ ಬ್ರಾಹ್ಮಣಿ ಕಾಸದ ಉದ್ದೇಶಗೊಂದತ್ತು ಆಂಡ ಆಗ ಗೊತ್ತಿತ್ತನ್ಗೆ ಆಯನ ಒಂದು ಯೋಗ ಪ್ರಭಾವ ತೂಪೆಗೆ ಅಪಗಾನಾಗ ಆಯ್ ಗೊತ್ತಾಪನ್ಗೆ ಒಂದು ದೇವನ ನಿಶ್ಚಿತವಾದ ಉಂಡಾಯನ ಮರಣ ಐಟ ಅವಡೆ ಬಂದು ಅಂಚಾದ ಕೊರ್ನ ಕಾಸನ್ ಪತ್ತೊಂದು ಆಯ್ ಪಿರ ಪೋಪೆಗೆ ಈ ವಿಚಾರ ಜನಮೇಜಯಗೆ ಗೊತ್ತಾಪನ್ಗೆ ಜೈನಮೇಜಯ ದಾದ ಮನ್ಪೆ ಪಂಡಂದಾಂಡ ತಶಕ್ಕೆ ಬತ್ತದ ಖಾಲಿ ತುಚಿದು ಪೋತುನಲ್ಲ ಆತು ಬೇತಕ್ಲು ಒರಿಪಾದು ಇರತ್ತ ಬೇ ಬತ್ತಿನಾಯನ ಪಿರ ಕಾಸು ಕೊಡ್ದು ಪಿರ ಕಡಪುರಿ ಆತ ಅಂಚದ ಆ ತಕ್ಷಕನ ಬುಡಿಯರ ಬಲ್ಲಿ ಯಾನೊಂದು ಯಜ್ಞ ಮನ್ಪೆ ಆ ಯಜ್ಞನ ಆ ತಕ್ಷಕನು ಏನು ಕೆರೋಡು ಪನ್ಪಿನ ಒಂಜಿ ಸೇಡ್ ಆಗಿ ಒಂದು ಆಪಣಿಗೆ ಐಕೋಸ್ಕರವಾದ ಋತ್ವಿಜಯರ್ನಕ್ಲಿ ಭಟ್ರನಕ್ಲಿನ ಪೂರ ಲೆಪುಡಾದ ಒಂದು ಯಜ್ಞ ಮನ್ಪಗೆ ಆ ಯಜ್ಞ ಮುಖಾಂತರವಾದ ಇತ್ತಿನ ಪೂರ ನಾಗಲು ಪೂರ ಬತ್ತು ಬೂರುಡು ನಾಗಲ ಕುಳಲು ಪೂರ ಸಂತಾನಲು ಪೂರ ಸೈತು ಪೋಡು ಪನ್ಪಿನ ಉದ್ದೇಶರವಾದ ಆಯ್ ಒಂಜಿ ಯಾಗ ಮನ್ಪೆಗೆ ಆ ಯಾಗಡ್ ಆಯ್ ಋತ್ವಿಜಯನಕುಲು ಈ ಬೈದಿನ ಅರ್ಚಕರ ಪೂಜೆನಕುಲು ಉಲ್ಲಿರ್ತೆ ಅಕುಲು ಪೂರ ಸ್ವಾಹ ಮನ್ಪನ ಇತ್ತಿನ ಪೂರ ಉಚ್ಚುಲು ಪೂರ ಬತ್ತದ ಐಕೆ ಬೂರುಂಗೆ ಬೂರ್ನ ಪೆಟ್ಟಿಡು ಒಂಜೊಂಜಿ ರಾಶಿಲು ಏತೇತು ಉಚ್ಚುಲು ಬೂರುಂಡು ಪಂಡಂದ ಏತೋ ಕಿಲೋಮೀಟರ್ ಉದ್ದದ ಅತ್ತಲು ಉಚ್ಚುಲು ಇತ್ತನಿಗೆ ಕೆಲವು ಎಲ್ಲಿಯ ಒಂಜಿ ಫೀಟದ ಉದ್ದದ ಅಂಚೆಂದೆಲ್ಲ ಉಚ್ಚುಲು ಪೂರ ಇತ್ತನಿಗೆ ಅಕುಲು ಪೂರ ಬತ್ತು ಬೂರುಣಿಗೆ ಅಂಚೆಂದ ಆ ಟೈಮ್ ಉಡು ಮಂತಿನ ಯಜ್ಞನೇ ಅವೇ ಜನಮೇಜಯ ಮಂತಿನ ಯಜ್ಞ ಈ ಸರ್ಪ ಯಜ್ಞ ಪಂದು ವಿಚಾರ ಈ ಯಜ್ಞಗೆ ಮಾತಾ ಉಚ್ಚುಲು ಪೂರ ಬತ್ತು ಬೂರುಂಡು ಆಂಡ ತಕ್ಷಗೆ ಮಾತ್ರ ಬತ್ತು ಪೂಜೆ ಅಪಗಾನಗ ತಕ್ಷಕ್ಕೆ ಬೂರ್ಯರಂದ ಆಪಿನ ಪೊರ್ತುಗು ಆಸ್ತಿಕ ಪನ್ಪಿನ ನಾಗಕುಲತನೆ ಅಕಲ ಮರ್ಮಯ ಬುರುವೆ ಆಯ್ ಬತ್ತದ ಈ ಯಜ್ಞನು ಉಂತವೆ ಅಂಚ ಈ ಯಜ್ಞ ಉಂತುಂಡು ಅಂಚ ಆ ಯಜ್ಞಡು ಉಂತಿ ಬಕ್ಕ ಒರಿನ ಅಷ್ಟಕುಲತ ನಾಗಲು ಪಂಡಂದಾಂಡ ಅವೇ ಅನಂತ ವಾಸುಕಿ ತಕ್ಷಕ ಕಾರ್ಕೋಟಕ ಪದ್ಮ ಮಹಾಪದ್ಮ ಶಂಖ ಕುಲಿಕ ದೇ ಒರಿನ ಎನ್ಮ ಅಷ್ಟಕುಲತ ಉಚ್ಚುಲು ಜನಮೇಜಯ ಮಂತಿನ ಯಾಗಡ್ದು ಎತೋ ಉಚ್ಚುಲು ಸೈಪುಂಡು ಎತೋ ಕುಲಲು ನಾಶಾಪನ ಐಕ್ ಪರಿಹಾರವಾದ ಜನಮೇಜಯ ಮಹಾಭಾರತನ ಓದವೇರು ಆ ಓದ ದಿನನೇ ನಾಗರ ಪಂಚಮಿ ಪಂದು ಉಂಡು ಐಡ್ ಬಕ್ಕ ಜನಮೇಜಯಗ್ ಈ ಉಚ್ಚಿನ ಕೀರ್ತಿನ ಪ್ರಭಾವದ ಚರ್ಮ ರೋಗ ಬತ್ತನ್ಗೆ ಚರ್ಮ ರೋಗ ಎತ್ತೋ ಕಡೆಗೆ ಪೋದೈಕ್ ಪರಿಹಾರ ಮಂತೆಗೆ ಓಲ್ಲ ಪರಿಹಾರ ತಿಕ್ಕಜಿ ಲಾಸ್ಟ್ಗೆ ಕೇರಳದ ಗುರುವಾಯೂರ್ಗೆ ಬತ್ತದ ಅಲ್ತ ಕೆರೆಟ್ ಮೀಪೆರಿಗೆ ಆ ಕೆರೆಟ್ ಮೀ ಬಕ್ಕ ಆ ಚರ್ಮ ರೋಗ ಇತ್ತಿನ ಅಂದುಲ ಪರಿಹಾರ ಆತನ ಪನ್ಪಿನ ಒಂಜಿ ಕಥೆಲು ಅಲ್ಪದ ಗುರುವಾಯೂರ್ ಕ್ಷೇತ್ರ ಮಾತ್ಮೇಡ್ಲ ಬರ್ಪುಂಡು ಅಂಚ ಈ ಅಷ್ಟಕುಲತ ನಾಗಲು ಈ ಜನಮೇಜಯ ಯಜ್ಞಾಪಿನ ದುಂಬೆ ಪೂರ ಒಟ್ಟಾದ ಅಕುಲು ಅಕಲ ಒಟ್ಟಿಗೆ ಚರ್ಚೆ ಅಂಡಿಗೆ ಈ ಅಷ್ಟಕುಟದ ನಾಗಲ್ ನಕ್ಲೆಗ್ ನಮಗೆ ಎಂತು ಮರಣ ಅಂಬ ಕೊಡ್ತೀನಿ ಶಾಪ ಉಂಡತ್ತೆ ಈ ಶಾಪಡ್ತ ವಿಮೋಚನೆ ಆವಡುಂದಾಂಡ ನಿಕ್ಕ ಒಯ್ಕಾಂಡ್ಲ ಒಂಜಿ ಮಾರ್ಗ ನಾಡೋಡು ಬಂದ ಕುಲ್ದು ಚರ್ಚೆ ಮನ್ಪುನ ಟೈಮ್ ಉಡು ಬ್ರಹ್ಮದೇವರು ತ್ರಿಪುಷ್ಕರಡು ಒಂಜಿ ಯಾಗ ಮನ್ಪೇರಿಗೆ ಆ ಯಾಗ ಮನ್ಪಿನ ಟೈಮ್ ಉಡು ಈ ನಾಗಲು ಈ ಅಷ್ಟಕುಲತ ನಾಗಲು ಈ ಸಾತ್ವಿಕವೈನ ಈ ಹೆಣ್ಮ ಜಾತಿದ ನಾಗಲು ಅಡೆಗ್ಬೋದು ಬ್ರಹ್ಮದೇವರಿಗೆ ಸಂತೃಪ್ತಿ ಆಪಲ ಕಂಚವಲು ಸೇವೆ ಅನ್ಪಿಗೆ ಈ ಸೇವೆ ಮಂತಿನ ತೂದು ಬ್ರಹ್ಮದೇವರಿಗೆ ಭಾರಿ ಖುಷಿ ಆದ ಬ್ರಹ್ಮದೇವರು ಪನ್ಪೇರಿಗೆ ನಿಕ್ಲಿಗೆ ದಾದ ಹೊರ ಬೋರ್ಡು ಕೇಳಲೆ ಪಂದು ಅಪ್ಪಗ ನಾಗುಲು ಪನ್ಪಗೆ ಇಂಕುಲು ದಾದಂದು ಹೊರ ಕೇಳಿ ಇಂಕ್ಲೆ ಈ ಹೊರ ಕೊಂಡುಂದಾಂಡಲ್ಲ ಇಂಕೆಲ್ಲ ಅಮ್ಮನ ಶಾಪ ಉಂಡತ ಆ ಶಾಪದ ಇಂಚ ವಿಮೋಚನೆ ಬರ್ಪಿನಿ ಬಂದು ಅಪ್ಪಗನಾಗ ಬ್ರಹ್ಮದೇವರು ಪನ್ಪೇರಿಗೆ ಜನಮೇಜಯ ಮನ್ಪುನಂಚದ ವಾ ಯಜ್ಞಡ್ಲ ನಿಕ್ಲೆಗೆ ದಾಲ ಆಪುಜಿ ಈ ಅಷ್ಟಕುಲತ ನಿಕುಲು ನಾಗುಲು ಒರಿದಿನಕುಲು ಮಾತ್ರ ಆ ಯಜ್ಞಗೆ ಬೂಡ್ದು ಸೈಪಿನಿ ಪಂದು ಬ್ರಹ್ಮದೇವರು ಪನ್ಪೇರಿಗೆ ಬಕ
ಬ್ರಹ್ಮದೇವರು ಶ್ರಾವಣ ಮಾಸದ ಶುಕ್ಲ ಪಕ್ಷಡ್ ಈ ದಿನ ಎಂಕಲೆಗ್ ಎಂಕ್ ಖುಷಿಯಾಪುಲ ಕನಿಕುಲು ಸೇವೆ ಮಂತದರು ಅಂಚಾದ ಈ ದಿನನ ನಿಕಲ್ನ ದಿನ ಆವಡ್ ಪಂದಾರು ಅನುಗ್ರಹ ಮನ್ಪೇರು ಬಕ ಈ ದಿನಟ್ ನಿಕ್ಲೆಗ್ ಏರ್ ಪೂರ ಪೂಜೆ ಮನ್ಪೇರ ಅಕ್ಲೆಗ್ ನಿಕುಲು ಉಪದ್ರ ಮನ್ಪೇರ ಕೊರಿಯರ ಬಲ್ಲಿ ಬಕ ಅಕ್ಲೇನು ಪೊರ್ಲುಡು ತೂವೋಡು ಪಂದು ಬ್ರಹ್ಮದೇವರು ಅಕಲ್ಡ ಪನ್ಪೇರು ಬಕ ಬ್ರಹ್ಮದೇವರು ಈ ನಾಗಲೆಗ್ ಆ ದಿನ ತಾನಿ ವಿಶೇಷವೈನ ಶಕ್ತಿ ಕೊಡ್ತೇರ್ಗೆ ಈ ಶಕ್ತಿ ಕೊಡ್ದು ಏರು ಪೂರ ನಿಕಲ ಆರಾಧನೆ ಮನ್ಪೇರ ಅಕ್ಲೆಗ್ ಅನುಗ್ರಹ ಮನ್ಪೊಡು ಪಂದಾರು ಪಂತಿರ್ಗೆ ಬಕ ಈ ದಿನ ತಾನಿ ನಾಗದೇವೇರನ ಮೂರ್ತಿಗ್ ವಿಗ್ರಹಗ್ ಪೇರು ಬೊಂಡ ಅಭಿಷೇಕಲು ಪೂರ ಏರ್ ಪೂರ ಮನ್ಪೇರ ಅಕ್ಲೆಗ್ ಖುಷಿ ಖುಷಿ ಟಕನ ಜೀವನನು ನಿಕುಲು ಕೊರೋಡು ಬಕ ಅಕ್ಲಿಗೆ ಓಯೆ ತೊಂದರೆ ಬರಂದಿಲ್ಲಕ ಅಕ್ಲೇನೆ ಕಾಪಾಡೋಡು ಪಂದು ಬ್ರಹ್ಮದೇವರು ನಾಗದೇವರಿಗೆ ವಿಶೇಷವೈನ ಶಕ್ತಿನ ಕೊಡ್ತೇರಿಗೆ ಬಕ ನಾಗದೇವೇರ್ನ ಕುಲು ಎಂಚ ಬರ್ಪೇರು ಪಂಡಂದಾಣ ಸೂರ್ಯದೇವೇರ್ನ ಕಿರಣದ ಮುಖಾಂತರವಾದ ಬರ್ಪೇರಿಗೆ ಬಕ ನೀರದ ಮುಖಾಂತರವಾದ ಬರ್ಪೇರಿಗೆ ಬಕ ಔಷಧಿ ಮುಖಾಂತರವಾದ ಬರ್ಪೇರಿಗೆ ಅಂಚ ಬತ್ತದು ನಮಗೆ ಅನುಗ್ರಹ ಮನ್ಪೇರಿಗೆ ಬಕ ನಾಗದೇವೇರ್ನ ಕುಲು ಭೂಲೋಕ ಬಿಡ್ದು ಪಾತಾಳ ಲೋಕಗೂ ಪೋನಾಗ ನಮ್ಮ ಇತ್ತಿನ ಭೂಲೋಕಡಿತ್ತಿನ ಸಂಪತ್ತನ್ನು ಪೂರ ಪತೊಂದು ಪೋತಿರ್ಗೆ ಆಗ ಮಸ್ತ್ ಸಂಪತ್ತುಲು ಪೂರ ಇತ್ತೆಲ್ಲ ಪಾತಾಳ ಲೋಕಡು ಉಂಡು ಪಂದು ಆರು ಪನ್ಪೇರು ಬೊಕ್ಕ ಶಂಕರಡ ಆಯ್ನಂಚಿನ ಭಗವಂತ ದೇವರು ಶ್ರಾವಣ ಮಾಸದ ದಿನಟ್ ನಾಗದೇವರನೊಟ್ಟಿಗೆ ಬತ್ತದು ಅಕಲ್ನೊಟ್ಟಿಗೆ ಅನುಗ್ರಹ ಮನ್ಪೇರಿಗೆ ನಮ್ಮ ನಾಗದೇವರನೊಟ್ಟಿಗೆ ಒಟ್ಟಿಗೆ ಸೇರಿದು ನಮ್ಮ ನಾಗದೇವರಿಗೆ ಎಂಚಿನ ಆರಾಧನೆ ಮನ್ಪೇನ ಐಟ್ ಭಗವಂತ ಆಯ್ನಂಚಿನ ಶಂಕರ್ಷಣ ದೇವರು ಸಂತೃಪ್ತಿ ಅಪ್ಪೇರಿಗೆ ಬೊಕ್ಕ ಅಕಲ ಮುಖಾಂತರವಾದ ನಮಗೆ ಅನುಗ್ರಹ ಮನ್ಪೇರಿಗೆ ಬೊಕ್ಕ ಈ ದಿನ ತಾನಿ ನಾಗದೇವರನ ಪೂಜೆ ಮಂತುನ್ನಾಂಡ ನರಮಾನಿ ನಕ್ಲೆಗ್ ಮಸ್ತ್ ಎಡ್ಡೆ ಆಪುಂಡು ಪಂದು ಪದ್ಮಪುರಾಣಡೆ ಉಂಡು ಬೊಕ್ಕ ನಾಗರ ಪಂಚಮಿ ದಾನಿ ನಾಗದೇವರನ ಪೂಜೆ ಮಂತುನ್ನಾಂಡ ಓ ಪೂರ ನಮಕ್ ಅನುಗ್ರಹ ಆಪುಂಡು ಪಂಡಂದಾಂಡ ಆರೋಗ್ಯ ಐಶ್ವರ್ಯ ಸಂಪತ್ತು ಬಕ ಆಯುಷ್ಯ ಒಂದು ಪೂರ ನಮಕ್ ತಿಕ್ಕುಂಡ್ಗೆ ಬಕ ರಕ್ತಗ್ ಪಂಡ ನೆತ್ತೆದ ಸಂಬಂಧ ಬಚ್ಚಿನ ರಕ್ತದ ಚಲನದ ಸಂಬಂಧ ಇತ್ತನ ಓಂದ ಸಮಸ್ಯೆ ಇತ್ತನಾಂಡ ವಾಯುದ ಚಲನದ ಸಮಸ್ಯೆ ಇತ್ತನಾಂಡ ಅವು ಪೂರ ಪರಿಹಾರ ಆಪುಂಡ್ಗೆ ಬಕ ವ್ಯವಹಾರಡ ಅವಾರ್ಡ್ ಅಭಿವೃದ್ಧಿ ಆಪುಂಡುಗೆ ಬಕ ಸಂಪತ್ತು ಅಭಿವೃದ್ಧಿ ಆಪುಂಡ್ಗೆ ಬಕ ನಾಗದೇವರನ ವಿಶೇಷವೈನ ಶಕ್ತಿ ನಮಕ್ ತಿಕ್ಕುಂಡ್ಗೆ ಅಂಚೆ ಅದು ನಮಕ್ ಪ್ರತಿಯೊಂದು ವಿಚಾರಡು ನಮಕ್ ಅಭಿವೃದ್ಧಿ ಆಪುಂಡು ಬಕ ಐಟ್ಲ ವಿಶೇಷವೈನಂಚಿನ ವಿಚಾರದಾದ ಪಂಡಂದಾಂಡ ಜೋಕುಲು ಇಜ್ಜಂದಿನಕ್ಲೆಗ್ ಜೋಕುಲ್ನ ಪ್ರಾಪ್ತಿ ಆಪುಂಡು ಪಂದು ಉಂಡು ಅಂಚಾದ ನಮ್ಮ ಮಾತೆಲ್ಲ ಎಲ್ಲಂಜಿ ನಾಗರ ಪಂಚಮಿ ಬರೋದುಂಡು ಐಕ್ ವಿಶೇಷವಾದ ನಾಗದೇವರನ ಆರಾಧನೆ ಮನ್ಪುಗ ಭಗವಂತನ ಕೃಪೆಗೆ ಪಾತ್ರ ಆಗ. ಹರೇ ಕೃಷ್ಣ.